ಹಾಯ್ ಫ್ರೆಂಡ್ಸ್, ಎಂಚೆಲ್ಲರು ಮಾತ್ರ ನಮಸ್ಕಾರ. ಇಂದು ಮೊದಲು ಸ್ಪೆಷಲ್ ದಕ್ಕನ ಬ್ಯಾಟರ್ ಇಡ್ಲಿ ದೋಸೆ ಬಕ್ಕ ಮೂಡೆ ಒಂದೆರಡು ಪೂರುಂಡು ಓಬೋಣ ಮನ್ಪುಲಿ ರೆಡಿಮೇಡ್ ಬ್ಯಾಟರ್ ತಿಕ್ಕುನ ಇತ್ತೆ ಮನ್ಪುನ ವಿಧಾನ ತುಪ್ಪೆ ತೊಚ್ಪಾವೆ. ಈತ ದಪ್ಪುಂಡು ಈತ ಬ್ಯಾಟರ್ ತುಳು ತುಲೆ ದೋಸೆ ರೆಡಿ ಆಂಡು ಒಂದು ಬೇಕಾರೆಡು ತಿಕ್ಕುಂಡು ಈ ಬ್ಯಾಟರ್ ಕೇಂಡ ಗೊತ್ತ ನಮಕ್ ಪನೋಡು ಇಡ್ಲಿದ ಬ್ಯಾಟರ್ ಇತ್ತನ ಕೊರ್ಲೆವನ್ನ ಕೊಪ್ಪೇರು ರಪ್ಪ ನಮ್ಮ ರಪ್ಪ ಇಡ್ಲಿ ನಮ್ಮ ಆರಿಪುರ ಪಾಡ್ದುಪ್ಪು ಜಾವ ಮಸ್ತ್ ರಗಲದ ಬೇಲೆ ಕಡೆಯೋಡು ಪತ್ತೋಡು ನಡ ಬ್ಯಾಟರ್ ಕಂದದ್ದು ರಪ್ಪ ದೋಸೆನ ಇಡ್ಲಿ ಇಂಚಿನ ಪುಟ್ಟ ಇಂಚಿನ ಮನ್ಪೊಲಿ. ಓಕೆ ಫ್ರೆಂಡ್ಸ್, ನಿಕ್ಲೋರ ಟ್ರೈ ಮನ್ಪ್ಲೆ. ಈ ರೆಸಿಪಿ ನಿಕ್ಲೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನನ್ನದ ಒಂಜಿ ಬೇತೆ ಎಡ್ಡೆ ರೆಸಿಪಿ ದೊಟ್ಟಿಗೆ ಬರ್ಪು ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.